ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 22 9 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಪದವಿದ ಆಧಾರ ವಿದ್ಯೆದ ಮಿತ್ತುಂಡು. ಓದೊಡು ಐದು ಬೊಕ್ಕ ಓದೋಡಾಪುಂಡು. ಗಲ್ಲಿ ಗಲ್ಲಿಡ್ಬೋದು ಬಾಬನ ಪರಿಚಯ ಕೊರಡಾಪುಂಡು. ಪ್ರಶ್ನೆ: ನಿಕುಲು ಜೋಕುಲು ವಾ ಇಚ್ಛೆರ್ದು ದೂರ ಇತ್ತದು ಸೇವೆ ಮಲ್ಪೋಡಾಪುಂಡು? ಉತ್ತರ: ನಿಕುಲು ದಯಾಹೃದಯಿ ಜೋಕುಲಾದುಲ್ಲರು. ಆಯ್ನೆರ್ದವರ ನಿಕುಲೆಗ್ ಏರೆರ್ದಲ ಕಾಸುನು ಪಡೆಪುನ ಇಚ್ಛೆ ಪೆರಬಲ್ಲಿ. ಈ ಇಚ್ಛೆರ್ದು ದೂರ ಇತ್ತದು ದಾನ ಮಲ್ಪುನ ಸೇವೆಡು ಬೇತೆಕ್ಲೆನ್ ತನ್ನ ಸಮಾನ ಮಲ್ತೊನ್ನ ಸೇವೆನು ಮಲ್ಪೋಡಾಪುಂಡು. ಬುದ್ಧಿಡುಪ್ಪಡು ಏರ್ನ ಅದೃಷ್ಟಡು ಉಪ್ಪುಂಡೋ ಅಕುಲು ಬೀಜನು ಅವಶ್ಯವಾದ ಬಿತ್ತುವೆರು. ಒಂಜಿ ವೇಳೆ ಏರಾಂಡಲ ವಾಚ ಅತ್ತಂಡ ಕರ್ಮನ ಸೇವೆನು ಮಲ್ಪೆರೆ ಆವಂದೆತ್ತುಂಡ ಕಾಸುರ್ದಾಂಡಲ ಸಹಯೋಗಿ ಆಪೇರು. ಬಡ ಜೋಕುಲಂತೂ ಒಂಜಿ ಪುಂಡಿ ಬಜಿಲ್ನು ಕೊರ್ದು ಮಹಲ್ನು ಪಡೆಪೇರು. ಗೀತೆ: ಪ್ರಿಯತಮನೆ ಬತ್ತದು ಮಿಲನ ಮಲ್ಪಲೆ. ಓಂ ಶಾಂತಿ. ಪ್ರಿಯತಮೇರೆಗಾದು ಒಂಜೆ ಕರೆ ಆದುಂಡು ಒಂಜೆ ಕರೆ ಆದುಂಡು. ಇಂಚ ಏರು ಲೆಪ್ಪೇರು ಬೊಕ್ಕ ಏರಿನ ಲೆಪ್ಪೇರು. ಕೇವಲ ನಿಕುಲು ಜೋಕುಲಿಗೆ ಗೊತ್ತುಂಡು. ದಯಪಂಡ ನಿಕುಲು ಅಪ್ಪನ ಮುಖಾಂತರ ನಿಕುಲು ಅಪ್ಪನ ಯಥಾರ್ಥವಾದ ತಿಳಿಯೊಂದರು. ಬಾಬಾ ಮಗನ ಅವಶ್ಯವಾದ ಮಲ್ಪೇರು. ಐದು ಬೊಕ್ಕ ಜೋಕುಲು ಬಾಬನ ಪ್ರತ್ಯಕ್ಷ ಮಲ್ಪೇರು. ಈ ರೀತಿ ನಿಯಮ ಉಂಡು. ಇತ್ತೆ ಪ್ರಿಯತಮೇರು ಮಾತಿರ್ಲ ಪ್ರಿಯತಮನ ಲೆಪ್ಪೇರು. ಗೀತೆನು ಕೃಷ್ಣಗಾದ ಗಾಯನ ಮಲ್ಪೊಡಾಪುಂಡು. ಮಾತೆರೆಗ್ಲ ಕೃಷ್ಣನ ಜೊತೆ ಪ್ರೀತಿ ಅಂತೂ ಇತುದೇ ಉಂಡು. ಕೃಷ್ಣನು ರಾಜಯೋಗನು ಕಲ್ಪೇರು ಬಂದು ಕೃಷ್ಣನ ಭಕ್ತರು ತೆರಿವೇರು. ಆಂಡ ವಾಸ್ತವಡು ಮಾತೆರ್ನಲ ಪ್ರಿಯತಮ ಒರಿಯಾದುಲ್ಲೇರು. ಮಾತಾ ಪತಿತೆರೆನು ಪಾವನ ಮಲ್ಪುನಾರು ಒರಿಯಾದುಲ್ಲೇರು. ನಿರಾಕಾರನು ನೆನಪು ಮಲ್ಪೇರು. ಆಂಡ ಆ ಪರಮಪಿತ ಪರಮಾತ್ಮನ ಯಥಾರ್ಥ ರೀತಿಡು ತೆರಿಯೊಂದಿಜೇರು. ನಿರಾಕಾರ ಶಬ್ದದ ಅರ್ಥ ದಾದ ಪಂದು ಗೊತ್ತಿಜ್ಜಿ. ಬಾಬಾ ತೆರಿಪದೆರು ಒರಿಯೇ ರಾಮ ಆದುಲ್ಲೇರು. ಅರೆನ್ ಒರಿಯನೆ ಹೇ ಪ್ರಭು, ಹೇ ಈಶ್ವರ, ಓ ಗಾಡ್ ಪಂದು ಲೆಪ್ಪೇರು. ಒವ್ವೇ ಶಾರೀರಿಕ ಮನುಷ್ಯ ಅತ್ತಂಡ ದೇವತೆಯನ್ನು ಲೆಪ್ಪುಚೇರು. ಬುದ್ಧಿ ನಿರಾಕರಣ ಕಡೆ ಪಿದರ್ದು ಪೋಪುಂಡು. ಪರಮಾತ್ಮ ಮಾತೆರೆಗ್ಲ ಒರಿಯಾದುಲ್ಲೇರು. ಎಂಕುಲು ಸಹೋದರರಾದುಲ್ಲ ಆಂಡ ಆತ್ಮದ ರೂಪಡುಲ್ಲ. ಅಂಚೆನೆ ತೀಯರಡ ಪ್ರತಿಯೊರ್ಲ ತಮ್ಮ ತಮ್ಮ ಧರ್ಮದಕಲಾದುಲ್ಲೇರು. ತಮ್ಮ ಧರ್ಮದ ಸಹೋದರ ಸಹೋದರಿಯರು ಸಹ ಹಾಕೊನೊಂದುಪ್ಪೇರು. ಏಪ ಮಾತೆರು ದುಃಖಿಯಾದುಪ್ಪೇರೋ ಅಪಗ ಎನ್ನನು ನೆನಪು ಮಲ್ಪುಲೆ ಪಂದು ಬಾಬಾ ತೆರಿಪೇರು. ದೇಪಂಡ ಸರ್ವೀರ್ನ ಪತಿತ ಪಾವನ ಯಾನೆ ಆದುಲ್ಲೆ. ಮಾತಾ ಪ್ರಿಯತಮೇರೆಗಲ ಪ್ರಿಯತಮ ಒರಿಯಾದುಲ್ಲೇರು. ಪ್ರಿಯತಮೇ ಪ್ರಿಯತಮನು ನೆನಪು ಮಲ್ಪೆರು. ಪ್ರಿಯತಮನೇ ಬತ್ತದು ಮಿಲನ ಮಲ್ಪುಲೆ ಪಂದು ಪ್ರಿಯತಮೇರು ಮಾತೆರ್ಲ ನೆನಪು ಮಲ್ಪೆರು. ಆತ್ಮ ನೆನಪು ಮಲ್ಪುಂಡು ಮನಸ್ಸುರ್ದು ಲೆತ್ತೊಂದುಂಡು. ಲೆಪ್ಪುನಂತೂ ಅವಶ್ಯವಾದ ಆತ್ಮ ಆದುಂಡತ್ತೆ. ಶರೀರ ಅಂತೂ ಅತ್ ಜೀವಾತ್ಮ ಜೀವಾತ್ಮದೊಟ್ಟಿಗೆ ಪಾತೆರುಂಡು. ಪ್ರಪಂಚಡು ಮನುಷ್ಯರಂತೂ ದೇಹಾಭಿಮಾನಿಯಾಪುನ ಕಾರಣ ಅಕ್ಲೆನು ಶರೀರ ಪಂದು ತೆರಿವಿರು. ಜೀವಾತ್ಮನೇ ಲೆಪ್ಪುಂಡು ಪನ್ಪುನೇನು ನಿಕುಲು ಜೋಕುಲು ಪಕ್ಕಾ ತೆರಿಯೋನರು. ಆತ್ಮ ಪ್ರೀತಿ ಮಲ್ಪುಂಡು, ಶರೀರ ಶರೀರದೊಟ್ಟಿಗೆ ಪ್ರೀತಿ ಮಲ್ಪುಜಿ. ಆತ್ಮ ಶರೀರನು ಧಾರಣೆ ಮಲ್ಪುಂಡು. ಈ ಸಮಯದ ಪ್ರೀತಿ ಸಹ ಅಶುದ್ಧವಾದುಂಡು. ದೇವಿ ದೇವತೆಗಳ ಪ್ರೀತಿಯಂತೂ ಮಸ್ತ್ ಶುದ್ಧವಾದುಂಡತ್ತೆ. ಪ್ರೀತಿ ವಿಕಾರದನೆ ಮನುಷ್ಯರು ತೆರಿವೇರು. ಆಂಡ ಸತ್ಯಗೊಟ್ಟು ಪ್ರೀತಿ ಉಪ್ಪುಂಡು. ಆಂಡ ಅಲ್ಪ ಒವ್ವೆ ವಿಕಾರದುಪ್ಪುಜಿ. ಬಾಬಾ ನಿಕುಲು ಜೋಕ್ಲಿನ 21 ಜನ್ಮೊಲೆಗ್ ಈ ವಿಕಾರಡ್ದು ಬುಡ್ಪವೇರು. ನಿಕುಲು ಈ ಪಾತೆರನು ಎರೆಗಾಂಡಲ ತೆರಿಪೆರಡ ಕೇನ್ಲೆ ಅಕುಲು ಮಸ್ತ್ ಖುಷಿ ಪಡೆಪೇರು. ಬಾಬಾ ಸೇವೆ ನಡಪುಜಿ ಪಂದು ನಿಕುಲು ಪನ್ಪರು. ಆಂಡ ಸೇವೆದ ಮಸ್ತ್ ವಿಧಾನವನ್ನು ತೆರಿಪೇರು. ಇತ್ತೆ ದಸರಾ ಪರ್ಬ ಬರ್ಪುಂಡು. ಮಾತಾ ಜಾಗಲುಡು ದೇವಿಯರ್ನ ಪೂಜೆ ನಡತೊಂದುಂಡು. ಆಯ್ನೆರ್ದವರ ಅಲ್ಪ ಪೋದು ತೆರಿಪೋಡು. ಬಾಬನ ಪರಿಚಯ ಕೊರಡು. ಆರು ಪರಂಪಿತ ಪರಮಾತ್ಮ ನಿರಾಕಾರ ಬಾಬಾದುಲ್ಲೇರು. ಎಂಗುಲ ಆತ್ಮಲು ಸಹ ಮೂಲ ವತನಡು ಉಪ್ಪುವ ವತನ ಪಂದು ಇಲ್ಲುಗಲ ಪನೋಡಾಪುಂಡು. ಎಂಗುಲ ಆತ್ಮದ ಅಪ್ಪಲ ಸಹ ಆ ಪರಮಧಾಮೋಡೇ ಉಪ್ಪೇರು. ಬಾಬಲ ಜೋಕುಲಿನ ಕಡಪುಡುವೇರು. ಇಂದು ಸಹ ಡ್ರಾಮಾನುಸಾರ ತಾನಾದೇ ನಡತೊಂದುಪ್ಪುಂಡು. ಬಾಬಲ ಸಹ ತನ್ನ ಸಮಯಡು ಬರಡಾಪುಂಡು. ಒರಿಯೇ ಬಾಬಾದುಲ್ಲೇರು. ಒರಿನಕಲು ಮಾತೆರ್ಲ ಆತ್ಮಲಾದುಲ್ಲೇರು. ಇಂದು ಮನುಷ್ಯ ಸೃಷ್ಟಿಯಾದುಂಡು. ಸತ್ಯ ಯುಗೊಟ್ಟು ದೈವಿ ಗುಣ ಎತ್ತಿನ ಲಕ್ಷ್ಮೀನಾರಾಯಣರುಲ್ಲೇರು. ಬಾಕಿ ಒವ್ವೆ ಎನ್ಮ 10 ಭುಜ ಎತ್ತಿನ ಮನುಷ್ಯರು ಪೂಜೆರು. ಐರ್ದವರ ಬೇರು ಒಲ್ಪೊರ್ದು ಬತ್ತೇರು. ಒಲ್ಪ ಪೂಜೆ ನಡಪುಂಡು ಅಲ್ಪ ಪೋದು ನಿಕುಲು ಮುಗ್ದಾದ ಕೇನೋಡು. ಎಂಚಿನ ಮಲ್ತೊಂದುಲ್ಲರ್ ಇಂದು ದಾಯೆ ಇಂದು ದಾದ ಮಸ್ತ್ ರುದ್ರ ಯಜ್ಞನು ರಚನೆ ಮಲ್ಪೆರ್ ಸಾಹುಕಾರೆರ್ ಯಜ್ಞ ಅಂಚಿನೆನ್ ಮಸ್ತ್ ಮಲ್ತೊಂದುಪ್ಪೆರ್. ನಿಕುಲು ಅಲ್ಪ ಬೋಡಾಂಡಲ ಪೋದು ತೆರಿಪಾವೊಲಿ. ದಾಯೆ ಪಂಡ ನಿಕುಲು ರಮತ ಯೋಗಿಯಾದುಲ್ಲರ್. ಏರ್ ವಾ ದೇಶೊಡುಲ್ಲೆರೋ ಅಕುಲು ಅಲ್ಪ ಸರ್ವಿಸ್ ಮಲ್ಪೊಲಿ. ಇಂಬೆರ್ ಏರ್? ಇಂಬೆರ್ನ ಪೂಜೆ ದಾಯೆಗಾಪುಂಡು? ಇಂಬೆರ್ ಎಂಚಿನ ಮಲ್ತುದು ಪೋತೆರ್? ಏರ್ನ ಸಂತಾನ ಆದುಲ್ಲೆರ್? ಇಂಚ ಕುಳ್ಳುದು ಕೇನೊಡು. ಐರ್ದ್ ಬೊಕ್ಕ ತೆರಿಪಾವೊಡು. ದಾಯೆ ಪಂಡ ನಿಕುಲು ಮಾತೆರ್ನಲ ಕಲ್ಯಾಣ ಮಲ್ಪೊಡು. ದಯಾ ಹೃದಯ ಆದುಪ್ಪೊಡು ಮನುಷ್ಯರಂತೂ ಕಾಸುನು ಪೊಕ್ಕಡೆ ವ್ಯರ್ಥವಾದ್ ಕಳೆವೊನುವೆರ್. ಜೋಕುಲೆಗಾದ್ ಸರ್ವಿಸ್ ಅಂತೂ ಮಸ್ತ್ ಉಂಡು. ಇತ್ತೆ ದಸರಾ ಪರ್ಬಲ ಬರೊಂದುಂಡು. ಐರ್ದಾವರ ಪರ್ಬದ ಬಗ್ಗೆ ತೆರಿಪಾವೊಡು. ರಾವಣನ ದಾಯೆಗ್ ಪೊತ್ತವೆರ್? ರಾವಣನ ರಾಜ್ಯ ಒಲ್ಪೊರ್ದು ಓಡೆ ಮುಟ್ಟ ನಡಪುಂಡು? ಐರ್ದ್ ಬೊಕ್ಕ ವಿಷ್ಣುನ ರಾಜ್ಯ ಒಲ್ಪೊರ್ದು ಓಡೆ ಮುಟ್ಟ ನಡತುಂಡು? ಐರ್ದ್ ಬೊಕ್ಕ ವಿಷ್ಣುನ ರಾಜ್ಯ ಏತ್ ಸಮಯ ನಡತುಂಡು? ಇಂದು ಬ್ರಹ್ಮನ ದಿನ, ಅವು ಬ್ರಹ್ಮನ ರಾತ್ರಿಯಾದುಂಡು. ಇಂಚ ಸರ್ಕಾರದಕಲೆಗ್ಲ ಸಹ ಪೋದು ತೆರಿಪಾವೊಡು. ಅವಶ್ಯವಾದ್ ಇಂದು ರಾವಣ ರಾಜ್ಯವಾದುಂಡತ್ತೆ. ಅವು ವಿಷ್ಣುವಿನ ಸಂಪ್ರದಾಯ ಅತ್ತಂಡ ದೈವಿ ಸಂಪ್ರದಾಯವಾದುಂಡು. ಇಂದು ಅಸುರಿ ಸಂಪ್ರದಾಯವಾದುಂಡತ್ತೆ. ಮಲ್ಲ ಮಲ್ಲ ವ್ಯಕ್ತಿಲೆಗ್ ಚಿತ್ರನು ದೆತೊಂದು ಪೋದು ತೆರಿಪಾವೊಡು. ಈ ರೀತಿ ಪ್ರಯತ್ನ ಮಲ್ಪೊಡು. ಇಂಚಿನ ಬಾಣ ಹಾಕೊಡು. ಐರ್ದ್ ಪುದರ್ ಪ್ರಸಿದ್ಧ ಆದ್ ಬುಡ್ಪುಂಡು. ಬನಾರಸ್ಡ್ ಸರಸ್ವತಿ ಇಂಚಿನ ಮಸ್ತ್ ಮಲ್ಲ ಮಲ್ಲ ಬಿರುದುಲು ತಿಕ್ಕುಂಡು. ಇತ್ತೆ ಸರಸ್ವತಿ ಅಂತೂ ಈ ಜಗದಂಬೆ ಆದುಲ್ಲೆರ್. ಭಾರತವಾಸಿಲು ಮಾತೆರ್ಲ ಜಗದಂಬೆನ್ ಒಪ್ಪುವೆರ್. ಜಗತ್ತನ್ನು ರಚನೆ ಮಲ್ಪುನಾರ್ ಇಂಬೆರಾದುಲ್ಲೆರ್. ಐರ್ದಾವರ ಅವಶ್ಯವಾದ ಜಗತ್ತದ ಪಿತಲ ಒಪ್ಪೊಡು. ಜಗತ್ಪಿತ ಬ್ರಹ್ಮ ಬೊಕ್ಕ ಜಗದಂಬ ಸರಸ್ವತಿ ಪಂದ್ ಪನ್ಪೆರತ್ತೆ. ಸರಸ್ವತಿಲ ಸಹ ಬ್ರಹ್ಮನ ಮಗಲು, ಬ್ರಹ್ಮನ ಮುಖವಂಶಾವಳಿ ಆದುಲ್ಲೆರ್. ಐರ್ದಾವರ ಬ್ರಹ್ಮನ ರಚನೆ ಮಲ್ಪುನಾರ್ ಏರ್? ಶಿವಪರಮಾತ್ಮಾಯ ನಮಃ ಪಂದ್ ಗಾಯನ ಮಲ್ಪೆರ್. ಒರಿನವು ಮಾತೆರ್ಲ ದೇವತಾಯ ನಮಃ ಪಂದ್ ಗಾಯನ ಮಲ್ಪೊಲು. ಐರ್ದಾವರ ದೇವತೆನ ರಚಯಿತ ಶಿವಪರಮಾತ್ಮಾಯೆರ್. ಅರೆರ್ದೇ ದೇವತೆಲೆಗ್ ಆಸ್ತಿ ತಿಕ್ಕುದುಪ್ಪೊಡು. ಐನೆರ್ದಾವರ ನಿಕುಲು ಜೋಕುಲು ತೆರಿಪೇರೆ ಪೋಡು. ಏರ್ ಎಡ್ಡೆ ಬುದ್ಧಿವಂತರಾದುಲ್ಲೆರ್ ಅಕುಲು ಸರ್ವಿಸ್ ಮಲ್ಪೊಡು. ಬಾಬಾ ಅಂತೂ ಗಲ್ಲಿ ಗಲ್ಲಿಗ್ಲಾ ಪೋಪುಜೆರ್. ಇಂದು ಜೋಕುಲ್ನ ಕೆಲಸವಾದುಂಡು. ಸರ್ವಿಸ್ ಮಲ್ಪಂದಿತ್ತಂಡ ಮೊಕುಲು ಸೇವಾ ಯೋಗ್ಯರತ್ತ್ ಪಂದ್ ಬಾಬಾ ತೆರಿವೆರ್. ಆಯ್ನೆರ್ದಾವರ ಅಂಚಿನ ಪದವಿನೇ ಪಡೆಪೆರ್. ಭಲೆ ಜೋಕುಲಂತೂ ಆದುಲ್ಲರ್. ಆಂಡ ಮಾತಲ ವಿದ್ಯೆದ ಮಿತ್ತ್ ಆಧಾರಿತವಾದುಂಡು. ಏರ್ ಹೆಚ್ಚಿಗೆ ಓದುವೆರೋ ಅಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಪೆರ್. ಇಂದೆನ್ ಶಿವಬಾಬಾ ಎದುರುಡು ತೆರಿಪಾವೊಂದುಲ್ಲೆರ್. ಶಿವಬಾಬಾ ಮಧುಬನೊಡು ಮುರಳಿನ ನುಡಿಸಾವೊಂದುಪ್ಪೆರ್ ಪಂದ್ ಪಿದಯ್ದ ಜೋಕುಲು ತೆರಿವೆರ್. ಮುರಳಿ ಮುಟ್ಟಂದೆತ್ತಂಡ ಜೋಕುಲು ಬೇಜಾರಾದ್ ಬುಡ್ಪೆರ್. ಶಿವಬಾಬನ ಮುರಳಿ ದಾಯೆಗ್ ಬೈಜಿ ಪಂದ್ ಯೋಚನೆ ಮಲ್ಪೆರ್. ದಾಯೆ ಪಂಡ ಶಿವಬಾಬನ ಮುರಳಿರ್ದೆ ಎಂಕಲ್ನ ಜೀವನ ವಜ್ರ ಸಮಾನ ಆದುಪ್ಪೊಡಾಪುಂಡು. ಮುರಳಿನಂತೂ ಪ್ರತಿನಿತ್ಯಲ ಕೇನೊಡು. 7 ದಿನತ ಮುರಳಿಲ ಸಹ ಒಂಜಿ ವೇಳೆ ಏರ್ನ ಕೈತಲಾಂಡಲ ಪೋಂಡ ಅಕುಲು ಐನ್ ಕುಳ್ಳುದು ಓದಿಯೆರಡ ಏತೊಂಜಿ ಖುಷಿ ತಿಕ್ಕುಂಡು. ಐರ್ದಾವರ ಅವಶ್ಯವಾದ ಓದೊಡು. ಒವ್ವೇ ಹೆಳವ ಅತ್ತಂಡ ಕುಂಟ ಮೂಕೆರ್ ಸಹ ಇಂದೆನ್ ಓದೊಲಿ. ಎಂಚಿನನೆ ಜ್ವರೊಟ್ಟು ಕಾಯಿಲೆದ ಸಮಯಡು ಅವಶ್ಯವಾದ ಮುರಳಿನ ಓದೊಡು. ನಿಕುಲು ಕೇವಲ ತೆರಿಪಲೆ. ನಿಕುಲೆಗ್ 2 ಜನ ಅಪ್ಪನಕುಲುಲ್ಲೆರ್. ಏರ್ ಆಸ್ತಿನ ದೆತೊನುನಕುಲಾದುಲ್ಲೆರೋ ಅಕುಲು ತಕ್ಷಣ ಈ 2 ಶಬ್ದರ್ದೇ ತೆರಿಯೊನುವೆರ್. ಈ ಜ್ಞಾನನೇ ಇಂಚಿನ ಸಹಜವಾದುಂಡು. ಬಾಬನ ನೆನಪು ಮಲ್ಪುನೆರ್ದಾವರ ಇಡೀ ಚಕ್ರ ಬುದ್ಧಿಡ್ ಬತ್ತು ಬುಡ್ಪುಂಡು. ಏತ್ ಬುದ್ಧಿಡ್ ಚಕ್ರವನ್ನು ತಿರ್ಗವರೋ ಆತ್ ಚಕ್ರವರ್ತಿ ಆದುಪ್ಪರು. ಬಾಬಾ ತೆರಿಪೆರ್ ಏರ್ ಎನ್ನ ಭಕ್ತರಾದುಲ್ಲೆರೋ ಅತ್ತು ಲಕ್ಷ್ಮೀನಾರಾಯಣರನ್ನು ಒಪ್ಪುನಕುಲಾದುಲ್ಲೆರೋ ಅಕ್ಲೆಗ್ ತೆರಿಪಲೆ. ನಿಕುಲೇ ದೇವಿ ದೇವತೆ ಆದಿತ್ತಾರೆ. 84 ಜನ್ಮದ ಚಕ್ರನು ತಿರ್ಗಲೆ. ಇತ್ತೆ ಕುಡ ದೇವತೆ ಆದ್ ಈ ಬಾಬಲ ಸಹ ಲಕ್ಷ್ಮೀನಾರಾಯಣರ್ನ ಭಕ್ತ ಆದುಲ್ಲೆರತ್ತೆ. ಪೂಜಾರಿರ್ದ್ ಕುಡ ಪೂಜ್ಯ ಆದುಲ್ಲೆರ್. ಲಕ್ಷ್ಮೀನಾರಾಯಣರು ಪೂಜ್ಯ ಆದುಲ್ಲೆರತ್ತೆ. ಲಕ್ಷ್ಮೀನಾರಾಯಣರ್ನ ಮಂದಿರೊಡು ಪೋಪೆರ್. ಕೋಡೆ ಬೆರ್ನ ಪೂಜೆ ಮಲ್ತೊಂದಿತ್ತ ಇನಿ ಎಂಕುಲು ಆರ್ಲ ಲೆಕ್ಕನೆ ಆವೊಂದುಲ್ಲ ಪಂದ್ ಪನ್ಪರ್. ತೆರಿಪವನ್ಲ ಮಸ್ತ್ ಸಹಜವಾದುಂಡು. ನಿಕುಲು ಜೋಕುಲು ದಯಾ ಹೃದಯ ಆವೊಡು. ಏರೆಗ್ ಸರ್ವಿಸ್ದ ಆಸಕ್ತಿ ಇಪ್ಪುಂಡು ಅಕುಲು ಕಲ್ಪವನಂಚಿನ ಬ್ರಾಹ್ಮಣಿನ ಜೊತೆ ಉಪ್ಪೆರ್. ಎಂಕಲೆಗ್ ತೆರಿಪದು ಕೊರ್ಲೆ ಪಂದ್ ಪನ್ಪೆರ್. ನಿಕುಲು ಶಿವಬಾಬನ ಭಂಡಾರದ್ದು ಸೇವನೆ ಮಲ್ಪರು. ಐರ್ದಾವರ ಶಿವಬಾಬನ ಸೇವೆ ಮಲ್ಪಡತ್ತೆ. ಮಾತೆರ್ಲ ಶಿವಬಾಬಾ ಭಂಡಾರೊಡ್ದು ಪಾಡುವೆರ್. ತೆರಿಪೆರ್ ಎಂಕುಲು ಶಿವಬಾಬನ ಭಂಡಾರೊಡ್ದು ತಿನ್ಪ ಪಂದ್. ಐರ್ದಾವರ ಮನಸ ವಾಚ ಕರ್ಮನ ಸೇವೆ ಮಲ್ಪೊಡು. ಮುಲ್ಪ ನಿಕ್ಲೆಗ್ ಏತ್ ಖುಷಿ ಆಪುಂಡು. ಆ ಖುಷಿ ಇಲ್ಲಲ್ ಬರ್ಪುಜಿ. ಮನಸ ಸೇವೆಲ್ಲ ಮಲ್ಪೊಡು. ನೆನಪು ಮಲ್ಪೊಡಾಪುಂಡು. ಪವಿತ್ರ ಆವೊಡು. ಶಂಕು ಧ್ವನಿನ್ ಮಲ್ಪೊಡಾಪುಂಡು. ಕರ್ಮನ ಒವ್ವೆ ಯಜ್ಞ ಸೇವೆನ್ ಮಲ್ಪೊಡು. ಸುರುಡ್ದು ಮಮ್ಮ ಬಾಬಲ ಸಹ ಪಾತ್ರೆ ಅತ್ತಂಡ ಭಾಜನ ದೆಕ್ಕೊಂದಿತ್ತೆರ್. ಅಂಬಿದ ಬೆರಣಿನ್ ತಟ್ಟೊಂದಿತ್ತೆರ್. ದೇಹಾಭಿಮಾನನು ಬುಡ್ರೆಗೋಸ್ಕರ ಮಾತೆಲ್ಲ ಮಲ್ತೊಂದಿತ್ತೆರ್. ಇತ್ತೆಂತು ಮಸ್ತ್ ಜನಟ ದಿನ ಪ್ರತಿದಿನ ದೇಹಾಭಿಮಾನ ಹೆಚ್ಚಾವೊಂದು ಪೋಪುಂಡು. ಯಜ್ಞೊರ್ದು ತಿನ್ಪೆರು ಪಂದಿತ್ತಂಡ ಸೇವೆಲ್ಲ ಸಹ ಮಲ್ಪೊಡು. ಬಾಬನ ನೆನಪು ಮಲ್ಪುನೇರ್ದವರ ವಿಕರ್ಮಲು ವಿನಾಶ ಆದುಪ್ಪುಂಡು. ಸರ್ವವ್ಯಾಪಿ ಎಂದು ಪಂಡೆರಡ ವಿಕರ್ಮ ವಿನಾಶ ಎಂಚಾಪುಂಡು. ಸರ್ವವ್ಯಾಪಿ ಪಂದ್ ಪನ್ಪುನೇರ್ದವರ ಬುದ್ಧಿಯೋಗ ಜೋಡಣೆ ಆದುಪ್ಪುಜಿ. ಆಯನೇರ್ದವರ ಈ ಸೇವೆನು ಮಾತೆರ್ಲ ಮಲ್ಪೊಡು. ದಾನ ಮಲ್ಪೊಡಾಪುಂಡು. ಈ ಸೇವೆ ಇಜ್ಜಂದಿತ್ತಂಡ ಸ್ಥೂಲ ಸೇವೆ ಮಲ್ಪುಲೆ. ಐನ್ಲ ಮಲ್ಪಂದ ಮಲ್ಪೆರ ಆವಂದಿತ್ತಂಡ ಧನ ಸೇವೆ ಮಲ್ಪುಲೆ. ಅವು ಸಹ ಸೇವೆ ಆದ್ ಬಿಡ್ಪುಂಡು. ಬೀಜನು ಬಿತ್ವರ ಪಂದಿತ್ತಂಡ ಐತ ಫಲಲ ಬರ್ಪುಂಡು. ಮುಲ್ಪ ಒಂಜಿ ಪುಂಡಿ ಬಜಿಲ್ನ ಕೊರಿಯರ್ಡ ಅಲ್ಪ ಮಹಾಲ್ ತಿಕ್ಕುದು ಬಿಡ್ಪುಂಡು. ಬೀಜನು ಬಿತ್ತುಲೆ ಪಂದ್ ಏರೆಗ್ ಪನೊಡೊಂದು ಇಜ್ಜಿ. ಅದೃಷ್ಟ ಇಜ್ಜಂದಿತ್ತಂಡ ಏಪಲ ಬರ್ಪುಜೆರ್. ಸಾಹುಕಾರರು 5 ಲಕ್ಷದ ವಿಮೆನ್ ಮಲ್ಪೆರು ಪಂದಿತ್ತಂಡ ಬಡವರು 500 ರೂಪಾಯಿದ ವಿಮೆ ಮಲ್ಪವೆರು. ಮೂಲಂತು ಮಾತೆರ್ದಲ ಹೆಚ್ಚಿಗೆ ವಿಮೆ ಮಲ್ಪವೆರು. ಬಡವರ್ನ ಒಂಜಿ ಪುಂಡಿ ಬಜಿಲ್ ಸಹ ಸಾಹುಕಾರನ ಕಾಸುಗ್ ಸರಿಸಾಟಿ ಆದ್ ಬಿಡ್ಪುಂಡು. ತೂಲೆ ಮಮ್ಮಲ ಎಂಚಿನ ವಿಮೆ ಮಲ್ತೆರ್. ತನು ಮನೊರ್ದು ಏತ್ ಸೇವೆ ಮಲ್ತೆರ್. ಮಸ್ತ್ ಧನ ಸೇವೆ ಮಲ್ಪುನಕ್ಲೆಗ್ಲ ಸಹ ತಿಕ್ಕುಜಿ. ಆತ್ ಮಮ್ಮಗಲ ತಿಕ್ಕುಂಡು. ನಿಕುಲು ನರರ್ದು ನಾರಾಯಣ ಆವೊಂದುಲ್ಲರು. ಇಂದು ಸ್ವರಾಜ್ಯ ಯೋಗದ ಜ್ಞಾನವಾದುಂಡು. ಪ್ರತಿ ಒರ್ಲ ಸಹ ತೆರಿಯೊನೊಲಿ. ಎಂಕುಲು ಮಮ್ಮ ಬಾಬನ್ ಅನುಕರಣೆ ಮಲ್ಪನೋ ಪುರುಷಾರ್ಥ ಮಲ್ಪೊಡತ್ತೆ. ಈ ಜ್ಞಾನ ಸಾಗರಂತೂ ಗಲ್ಲಿ ಗಲ್ಲಿಡ್ಲಾ ಪೋಪುಜೆರು. ಅತ್ತಂಡ ಪಿದೈಗ್ ಪೋದು ಭಾಷಣ ಮಲ್ಪುಜೆರು. ಆರಂತೂ ತೆರಿಪೆಯರು ಜೋಕುಲೆ ಯಾನಂತೂ ನಿಕುಲು ಜೋಕುಲ್ನ ಎದುರುಡು ಕುಳ್ದು ಭಾಷಣ ಮಲ್ಪೆ. ಯಾನು ಮಾತೆರ್ನಲ ಅಪ್ಪ ಆದುಲ್ಲೆ. ನಿಕುಲು ಮಾತೆರ್ನ ಕುಮಾರಿ ಆದುಲ್ಲರು. ನಿಕುಲು ಪೋದು ಭಾಷಣ ಮಲ್ಪೊಡು. ನಿಕುಲಂತೂ ಬ್ರಹ್ಮಕುಮಾರ ಕುಮಾರಿಯಾದುಲ್ಲರು. ಇತ್ತೆಂತೂ ಜಗದಂಬನ ಏತ್ ಮಲ್ಲ ಮೇಳ ಸೇರುಂಡು. ಐರ್ದವರ ಅಕುಲು ಆತ್ ಸೇವೆ ಮಲ್ತುದು ಪೋದುಪ್ಪೊಡತ್ತೆ. ಅಲ್ಪ ನಿಕುಲು ತೆರಿಪವೊಲಿ ಮಸ್ತ್ ಸೇವೆ ಮಲ್ಪೊಲಿ. ಸೇವಾಧಾರಿ ಜೋಕುಲು ದ ಅಕುಲೆ ಮಲ್ತೊಂದುಪ್ಪೆರು. ಏರು ಅಕುಲಾದೆ ಮಲ್ಪೆರೋ ಅಕುಲು ದೇವತೆಲು. ಬೊಲ್ಪುಗು ಪೋದು ರಾತ್ರಿ ಪಿರ ತಿರುಗುದು ಬಲೆ. ಸೇವೆ ಮಲ್ಪುನ ಸಾಹಸ ಬೋಡು. ಮಸ್ತ್ ಎಡ್ಡೆಡ್ಡೆ ಜೋಕುಲುಲ್ಲೆರ್ ಆಂಡ ಒಂಜತ್ತೊಂಜಿ ಬಂಧನೊಡುಲ್ಲೆರ್. ರುದ್ರಜ್ಞಾನ ಯಜ್ಞೊಡು ಅಬಲೆಯರ್ನ ಮಿತ್ತ್ ಮಸ್ತ್ ಪ್ರಕಾರದ ವಿಘ್ನೊಲು ಬರ್ಪುಂಡು. ಐನ್ ಪ್ರತ್ಯಕ್ಷ ರೂಪೊಡು ತೂವೊಂದುಲ್ಲೆರ್. ಬಾಬರ್ದು ಒಂಜಿ ವೇಳೆ ಆಸ್ತಿನ್ ಪಡೆಯೊಡು ಪಂದಿತ್ತಂಡ ಸರ್ವಿಸ್ಡ್ ತತ್ಪರರಾದುಪ್ಪೊಡು. ಶ್ರೀಮತದ ಲೆಕ್ಕ ನಡಪೊಡು. ಹಾ! ಲೌಕಿಕ ಅಪ್ಪ ಅಮ್ಮ ಇಂಚಿನಕುಲುಲ್ಲೆರ್. ಅಕಲ್ನ ಸೇವೆನ್ಲ ಮಲ್ಪೊಡು. ಜೊತೆ ಜೊತೆಟ್ ಈ ಸೇವೆನ್ಲ ಮಲ್ಪೊಡು. ಮುಂಬೈಡ್ ಅಂಬಾ ಮಂದಿರಗ್ ಮಸ್ತ್ ಜನ ಪೋಪೆರ್. ಅಲ್ಪಲ ಸಹ ನಿಕುಲು ಪೋದು ಸರ್ವಿಸ್ ಮಲ್ಪೊಲಿ. ಇಂಚ ಏರ್ ಸರ್ವಿಸ್ ಮಲ್ಪೆರೋ ಅಕ್ಲೆಗ್ ಸರ್ಕಾರಲ ಸಹ ಶರೀರ ನಿರ್ವಹಣಾರ್ಥವಾದ್ ಕೊರ್ರೆಗೋಸ್ಕರ ತಯಾರುಂಡು. ಒಂಜಿ ವೇಳೆ ಎಂಚಿನೆಲ್ಲ ತೆರಿಯೊನಂದು ಉಪ್ಪುನಕುಲು ಆಂಡಲ ಪರಿಶ್ರಮ ಮಲ್ಪುಲೆ. ಅಪಗ ಒರಿಯತ್ತು ಒರಿ ಬತ್ತದೇ ಬರ್ಪೆರು. ಮಸ್ತ್ ಸರ್ಜನ್ ಬೋಡು. ನಿಕುಲು ಅಂಧರೆಗ್ ಊರುಗೋಳಾದುಲ್ಲರು. ನಿಕುಲು ಜೋಕುಲೆಗೋಸ್ಕರ ಸೇವೆ ಅಂತೂ ಮಸ್ತ್ ಉಂಡು. ನಿಕುಲೆಗ್ ಏರೆರ್ದಲ ಕಾಸುನು ದೇತೊನ್ನ ಇಚ್ಛೆಜ್ಜಿ. ನಿಕುಲಂತೂ ದಯಾಹೃದಯ ಆದುಪ್ಪೊಡು. ದಯಾಹೃದಯಿ ಬಾಬನ ಜೋಕುಲ ಸಹ ದಯಾಹೃದಯಿ. ಏರು ಮಸ್ತ್ ಜನಕು ಮಾರ್ಗನ್ ತೊಯ್ಪವೆರೋ ಅಕುಲು ಶ್ರೇಷ್ಠವಾಯಿನ ಪದವಿನ ಪಡೆಪೆರು. ಮಸ್ತ್ ಜನ ಕೇಣ್ಣಕುಲುಲ್ಲೆರು. ಮುಲ್ಪೊರ್ದು ಪೋಯೆರ್ಡ ಕೂಡ ಮರತು ಪೋಪೆರು. ನಂಬರ್ ವಾರ ಧಾರಣೆ ಮಲ್ಪೆರು. ಆಯ್ನೆರ್ದವರ ಇಂದೆಟ್ ಮಸ್ತ್ ಎಡ್ಡೆ ಪರಿಶ್ರಮ ಮಲ್ಪೊಡು. 21 ಜನ್ಮದ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ಇಂದು ಕಡಿಮೆ ಪಾತೆರದಾನೆ. ಕಾಂಗ್ರೆಸ್ ದಾಖಲೆಗಳ ಸಹ ಹೆಚ್ಚಾದ್ ನಿದ್ರೆ ಮಲ್ಪುನವು ವ್ಯರ್ಥ ಪಂದ್ ಪನ್ಪೆರ್. ಬಾಬಲ ಸಹ ಪನ್ಪೆರ್ ನಿದ್ರೆನ್ ಜಯಿಸುನಕುಲಾದರು. ರಾತ್ರಿಡ್ಲ ಸಂಪಾದನೆ ಮಲ್ತೊನ್ಲೆ. ಏರಾಂಡಲ ಶರೀರ ಬುಡ್ನಗ ನಾಟಕಡು ಅಕಲ್ನ ಪಾತ್ರ ಈತೆ ಇತ್ತುಂಡು ಪಂದ್ ತೆರಿವೆರು. ಏರು ಬೇತೆ ಜೋಕುಲೊಪ್ಪೆರೋ ಅಕುಲೇ ಬರ್ಪೆರು. ಕೆಲವರಂತೂ ಮಸ್ತ್ ಕಣ್ಣೀರು ಪಾಡುವೆರು. ಎಂಕುಲು ಸೇವೆ ಮಲ್ತಿಜ ಬಾಬನ ಪಾತೆರನ್ನು ಪಾಲನೆ ಮಲ್ತಿಜ ಪಂದ್ ಪಶ್ಚಾತ್ತಾಪ ಪಡೆಪೆರು. ಕೆಲವರಂತೂ ಇಂಚ ಬೇತೆ ಬೇತೆ ಪ್ರಕಾರದಕುಲುಪ್ಪೆರು. ಬಾಬಾ ಸಾಕ್ಷಾತ್ಕಾರ ಮಲ್ಪವೆರು. ಸರ್ವಿಸ್ ಮಲ್ತದು ತಮ್ಮ ಸಮಾನಾದ ಮಲ್ತೊನ್ಲೆ ಪಂದ್ ನಿಕುಲೆಗ್ ಏತ್ ಪಣೊಂದಿತ್ತೆ. ಆಂಡ ಎಂಚಿನೆಲ್ಲ ಮಲ್ತಿಜರು. ಐರ್ದು ಬೊಕ್ಕ ಬುಲಿಪರು. ಧರ್ಮರಾಜನ ಎದುರುಲ ಸಹ ಬುಲಿಪೆರು. ಪೆಟ್ಟುನು ತಿನ್ಪೆರು. ಪರೀಕ್ಷೆ ಮುಗ್ಗಿನ ಫಲಿತಾಂಶ ಪಿದೈ ಬತ್ತುನು ಪಂದಿತ್ತಂಡ ಬುಲಿಪುನೇರ್ದವರ ಪ್ರಯೋಜನ ಆಪುಂದಾನೆ. ಇತ್ತೆ ಪ್ರಿಯತಮನು ಪ್ರಿಯತಮೇರಿನ ಲೆತ್ತೊಂದು ಪೋಯರೆ ಬೈದರು. ತೆರಿಪವೆರು ಬಲೆ ಯಾನು ನಿಕ್ಲೆನ್ ವಿಶ್ವದ ಮಹಾರಾಣಿಯಾದ್ ಮಲ್ಪೆ. ಏರ್ ಪುರುಷಾರ್ಥ ಮಲ್ಪೆರ್ ಅಕುಲು ಆಪೆರ್. ನಕ್ಷತ್ರೊಡ್ಲಾ ನಂಬರ್ ವಾರ ಉಪ್ಪುಂಡು. ಕೆಲವು ನಕ್ಷತ್ರಂತೂ ಮೆನ್ಕೊಂದುಪ್ಪುಂಡು. ನಿಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲರ್ ಮಿತ್ತ್ ನಿಕಲ್ನ ಪಿರವುದ ಫಲಿತಾಂಶದ ಸ್ಮರಣಾರ್ಥ ಉಂಡು. ಇತ್ತೆಂತು ಗ್ರಹಣ ಪತ್ತುದುನತ್ತೆ ನಡತೊಂದು ನಡತೊಂದು ಗ್ರಹಚಾರಿ ಕುಳ್ದು ಬುಡ್ಪುಂಡು. ಆಯ್ನದ್ವಾರ ಪಿದೈ ಬರ್ರಾಪುಜಿ. ಗ್ರಹಣ ಪತ್ತುನು ಪಂದಿತ್ತಂಡ ಬೂರ್ವೆರ್. ಗ್ರಹಣ ಮಸ್ತ್ ಜನಕು ಪತ್ತುಂಡು. ಗ್ರಹಚಾರಿ ಮಾತಾ ಪಿತನ್ಲ ಮರಪದು ಬುಡ್ಪುಂಡು. ಪರಿಪೂರ್ಣರಂತೂ ಏರ್ಲ ಆತಿಜೆರ್. ಮಾಯಲ ಸಹ ಬಲವಂತೊರ್ದು ಬಲಶಾಲಿಯಾದ್ ಲಡಾಯಿ ಮಲ್ಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ. ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ. ರಮತ ಯೋಗಿಯಾದ್ ಸೇವೆ ಮಲ್ಪೊಡಾಪುಂಡು. ಮನಸ ವಾಚ ಕರ್ಮಣ ಒವ್ವೆ ಪ್ರಕಾರದ ಸೇವೆಡ್ ಅವಶ್ಯವಾದ್ ತತ್ಪರರಾದ್ ಪೋಡಾಪುಂಡು. ರಡ್ಡ್. ರಾತ್ರಿಡ್ ಜಾಗೃತ ಆದ್ ಸಂಪಾದನೆ ಮಲ್ತೊನೊಡಾಪುಂಡು. ನಿದ್ರೆನ್ ಜಯಿಸುನಂಚಿನಕುಲಾದ್ ಪೋಡಾಪುಂಡು. ಮುರಳಿನ ಒವ್ವೆ ಪರಿಸ್ಥಿತಿಡ್ಲ ಸಹ ಅವಶ್ಯವಾದ್ ಓದೊಡಾಪುಂಡು. ವರದಾನ. ಅಲ್ಪಕಾಲದ ಸಂಸ್ಕಾರನು ಅನಾದಿ ಸಂಸ್ಕಾರೊಡ್ದು ಪರಿವರ್ತನೆ ಮಲ್ಪುನಂಚಿನ ಮಹಾದಾನಿ ಭವ. ಅಲ್ಪಕಾಲದ ಸಂಸ್ಕಾರ ಒಯಿನ್ ಇಚ್ಛೆ ಪಡೆಂದೆ ಪೋಂಡಲ ಸಹ ಪಾತೆರ ಬೊಕ್ಕ ಕರ್ಮ ಮಲ್ತೊಂದು ಉಪ್ಪುವೆರ್. ಆಯಿನೆಡ್ದಾವರ ಪನ್ಪೆರ್ ಎನ್ನ ಭಾವ ಇಜ್ಜಂಡ್, ಎನ್ನ ಲಕ್ಷ್ಯ ಇಜ್ಜಂಡ್ ಆಂಡ ಆದ್ ಬುಂಡು. ಕೆಲವೆರ್ ಪನ್ಪೆರ್ ಯಾನ್ ಕ್ರೋಧ ಮಲ್ತಿಜಿ ಆಂಡ ಯಾನ್ ಪಾತೆರುನ ಸಂಸ್ಕರಣೆ ಇಂಚ ಉಂಡು. ಆಯಿನೆಡ್ದಾವರ ಈ ಅಲ್ಪಕಾಲದ ಸಂಸ್ಕಾರಲ ಸಹ ಅನಿವಾರ್ಯ ಮಲ್ತುದು ಬುಡ್ಪುಂಡು. ಇತ್ತೆ ಈ ಸಂಸ್ಕಾರನು ಅನಾದಿ ಸಂಸ್ಕಾರ ಆದ್ ಪರಿವರ್ತನೆ ಮಲ್ತೊಂದು. ಆತ್ಮದ ಅನಾದಿ ಮೂಲ ಸಂಸ್ಕಾರವಾದುಂಡು. ಸದಾ ಸಂಪನ್ನ ಸದಾ ವರದಾನಿ ಬೊಕ್ಕ ಮಹಾದಾನಿ. ಸ್ಲೋಗನ್. ಪರಿಸ್ಥಿತಿ ರೂಪಿ ಬೆಟ್ಟನು ರಾಪುನ ಕಲೆತ ಪುರುಷಾರ್ಥದ ಮೂಲಕ ಪಾರು ಮಲ್ಪುನನೆ ರಾಪುನ ಯೋಗಿಯಾದುಂಡು. ಪಂಡ ಯೋಗಿ ಆದುಂಡು. ಅಚ್ಚ. ಓಂ ಶಾಂತಿ.